ಹೆಲೋ ಫ್ರೆಂಡ್ಸ್, ಯಾನ್ ಚಂದ್ರಿಕಾ ನಿಕ್ಲೆನ್ ಮಾತರೆನ್ಲ ಅನ್ನಪೂರ್ಣಿ ಕಿಚನ್ಗ್ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ಮೂಲು ಕ್ರೀಮಿ ಚೀಸ್ ಮಲ್ತೊಂದುಲ್ಲ. ಉಂದು ಬ್ರೆಡ್, ಸ್ಯಾಂಡ್ವಿಚ್, ಚಪಾತಿ ಒಯ್ಕ್ಲ ನಮ್ಮ ಪಾಡ್ದು ತಿನ್ನೋಲಿ ಮಸ್ತ್ ಶೋಕ್ ಆಪುಂಡು. ಅವೇನು ಎಂಚ ನಮ ಇಲ್ಲಲೇ ರೆಡಿ ಮಲ್ಪುನಂದು ತೂಕ ಪೇಟೆಡ್ ಒಂದು ಮಸ್ತ್ ಕಾಸ್ಟ್ಲಿ ತಿಕ್ಕೊಂಡು ಪೇಟೆಡ್ಲ ತಿಕ್ಕೊಂಡು ಅವೇನು ನಮ್ಮ ಇಲ್ಲಲೇ ಮಲ್ತಂಡ ಆರೋಗ್ಯಕರಲ ಬೊಕ ಜೋಕ್ಲೆ ಪೂರ ಮಸ್ತ್ ಇಷ್ಟ ಆಪುಂಡು. ಬರ್ಗರ್ ಸ್ಯಾಂಡ್ವಿಚ್ ಒಯ್ಕ್ಲ ನಮ್ಮ ಒಂದೇನು ಯೂಸ್ ಮಲ್ಪೊಲಿ ಬಲೆ ಐಕ್ ನಮ್ಮ ದಾದದೆ ತೊಂದ ಎಂಚ ಮಲ್ದನಂದು ತೂಕ ನಿಕ್ಲು ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜಿಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಮುಲ್ಪ ತುಲೆ ಅನ್ನು 1 ಲೀಟರ್ ಪೇರನ್ನು ಗ್ಯಾಸ್ಡ್ ದಿಯೆ ಒಂದೇನು ಕೊದ್ಯೋಡು ಪಂಡ ಮಸ್ತ್ ಕೊದಿ ಬರ್ರೆ ಬಲ್ಲಿ ಕಾಲಿ ನಮ್ಮ ಉಗುರು ಇಂಚ ಬಿರೆಲ್ ಮುಟ್ಟನಗ ಬೆಚ್ಚಾವಡು ನಮ್ಮ ಬಿರೆಲ್ಗೆ ಆತೆ ಇತ್ತೆ ಗ್ಯಾಸ್ ಬಂದ್ ಮಲ್ತೇನು ತುಲೆ ನಮ್ಮ ಬಿರೆಲ್ ಐಕ್ ಮುಟ್ಟನಗ ಏತ್ ಬೆಚ್ಚಂಡು ಅದೇ ಬೆಚ್ಚ ಗ್ಯಾಸ್ ಬಂದ್ ಮಲ್ತು ಆಯಿ ಬೊಕ್ಕ ನಮ್ಮ ಲಿಂಬೆದ ನೀರು ರೆಡಿ ಮಲ್ತೀವಿ ಒಂದೆ ಅವೇನು ಇಂಚ ಪಾಡ್ದು ಮೆಲ್ಲನೆ ಇಂಚ ಮಿಕ್ಸ್ ಮಲ್ತು ಪೋಡು. ಇಂಚನೆ ನಮ್ಮ ಮಿಡಲ್ ಲಿಂಬೆದ ನೀರು ಪಾಡ್ದು ಹದೋಟು ಇಂಚ ಮಿಕ್ಸ್ ಮಲ್ತೊಂದೇ ಇಪ್ಪೊಡು. ಗ್ಯಾಸ್ ತುಲೆ ಫ್ರೆಂಡ್ಸ್ ಗ್ಯಾಸ್ ಬಂದ್ ಮಲ್ದೆ ಒಂದು ತುಲೆ ಚೀಸ್ ಆವರೆ ಸ್ಟಾರ್ಟ್ ಆಂಡು ಇತ್ತೇನೊಂದು ಚೌಂಟುಡು ಇಂಚ ಮಲ್ತೊಂದುಲ್ಲೆ ತುಲೆ ಮಿಡ್ಲು ಯಾನ್ ಇಂಚನೆ ಲಿಂಬೆದ ನೀರು ಪಾಡ್ದು ಇಂಚ ಬೆರೊಂದುಲ್ಲೆ ಒಂಜೋಳೆ ಲಿಂಬೆದ ನೀರು ಇಜ್ಜಿಂಡ ವಿನೆಗರ್ಲ ಆಪುಂಡು ಸಿರ್ಕ ಇತ್ತೆ ಒಂದು ಪೂರ ಪಾಡ್ದು ಇಂಚನೆ ಮಿಕ್ಸ್ ಮಲ್ಪೊಡು ತುಲೆ ಒಂದು ತುಲೆ ಆಂಡ್ ಇಂಚ ಕಂಪ್ಲೀಟ್ ಆದ ಪೇರು ಪುಡಪೊಡು ನಮ್ಮ ಗ್ಯಾಸ್ ಬಂದುಂಡು ಗ್ಯಾಸ್ ಬೆಚ್ಚ ಅಲ್ಪರೇಜಿ ಇಂಚದಲೆ ಈತ್ ಆಂಡ್ ಉಂದೆನಿತ ನಮ್ಮ ಒಂಜಿ ಪ್ಲೇಟೆಡ್ ಒಂತೆ ಪುಡ್ತು ಒಂಜಿ 3-4 ನಿಮಿಷ ಮುಚ್ಚಲ ಮುಚ್ಚಿದ ಬುಡ್ಕ ಇತ್ತು 4 ನಿಮಿಷ ಬುಡ್ದು ತುಲೆ ಒಂದು ಇಂಚ ರೆಡಿ ಆಂಡ್ ಉಂದೆನಿತ ನಮ್ಮ ಅರ್ಪುಗ ಇತ್ತೆ ಒಂಜಿ ತುಲೆ ಇಂಚ ಅರಿಪ್ಪೊಡು ನಿಕ್ಲು ಬೋಡಾಂಡ ಬೊಲ್ದು ಕುಂಟುಲ ದೀದ ಇಟ್ಲ ಅರಿಪ್ಪೊಲಿ ಇಂಚಿನ ಮಲ್ಲ ಅರಿಪೆ ಎತ್ತಂಡಲ ಆಪುಂಡು ಇದು ತುಲೆ ಅವು ನೀರು ಬೊಡ್ಚಿ ನನ್ನೊಂಜಿ ಪಾತ್ರೆ ದೀವೊಂದು ನೆಕ್ಕಿತೆ ಒಂಜಿ 2 ಸಲ ಎಡ್ಡೆ ನೀರುಡ ಇಂಚ ಕ್ಲೀನ್ ಮಲ್ಪುಗ ದಯಪಂಡ ನಮ್ಮ ಲಿಂಬೆದ ನೀರು ಪಾಡ್ದ ಒಂತೆ ಪುಳಿತಂಶ ಇಪ್ಪುಂಡು ಐಕೊಂಜಿ 2 ಸಲ ಇಂಚ ದೆಕ್ಕಂಡ ಯಾವು ಜಾಸ್ತಿ ಬೊಡ್ಚಿ ಇದು ಇಂಚ ದೆಕ್ಕದು ಅವೇನು ಶೋಕು ಪುಂಟುಡು ಐತ ನೀರ್ದ ಪಸೆ ಪೂರ ಪೋಡು. ತುಲೆ ಐಟು ನೀರ್ದ ಪಸೆ ಉಂಡವು ಇಂಚನೆ ಪುಂಟುದು ನಮ್ಮ ದೆತ್ತೊನೊಡು ಒಂದೆನಿತ್ತೆ ಅನ್ನೊಂಜಿ ಬೌಲುಡು ದೆತ್ತಿ ಹೊಂದ್ಬೆ ಇತ್ತೆ ಅನ್ನೊಂಜಿ ಬೌಲುಗು ಒಂಜಿ ಅರ್ಧ ಲಿಂಬು ಐಕಿತ ಒಂದು ಚಿಟಿಕೆದಾತು ಸೋಡದ ಪೊಡಿ ಚೂರ್ಯಾವು ಸೋಡದ ಪೊಡಿ ತುಲೆ ಒಂದಿತ್ತೆ ನುರೆ ಬರೋದುಂಡು ನೆತ್ತ ನುರೆ ಪೋವಡು ಆತ್ನೆಟ ನಮ್ಮ ಇಂಚ ಮಿಕ್ಸ್ ಮಲ್ಪುಗ ನುರೆ ಇಪ್ಪರೆ ಬಲ್ಲೆ ಇಂಚ ಶೋಕು ಮಿಕ್ಸ್ ಮಲ್ಪೊಡು ಇಂಚ ನುರೆ ಪೋನೆಟ ತುಲೆ ನುರೆ ಪೂರ ಪೋಂಡು ಇತ್ತೆ ಒಂದೇನು ಇಂಚ ಮಿಕ್ಸ್ ಮಲ್ತದು ಒಂಜಿ ಸೈಡ್ಗೆ ನಮ್ಮ ದೆತ್ತಿ ಒನ್ಗ ಇತ್ತೆ ಇಂಚಿಡು ತುಲೆ ಒಂದು ಬೊಲ್ನೆಯಿ ಬೆಣ್ಣೆ ಒಂಜಿ 50 ಗ್ರಾಮ್ ದಾತು ಬೆಣ್ಣೆ ಬೊಕ್ಕ ಒಂಜಿ 1/4 ಗ್ಲಾಸ್ ಪೇರೊಂದು ಬೆಚ್ಚ ಮಲ್ತು ಅರತಿನ ಪೇರು ದೆತ್ತೊಂದೆ ಬೊಕ್ಕ ಒಂದು ಚೀಸ್ ಅಲ್ಪ ನಾವು ಲಿಂಬೆಲ ಸೋಡದ ಪುಡಿ ಪಾಡ್ದಿತ್ತಿನ ಅವು ನೀರು ಒಂದು ಈತ್ ಬೋಡು ಇತ್ತೆ ಒಂದೆಂತುಲೆ ಒಂಜಿ ಮಿಕ್ಸಿ ಜಾರ್ಗ್ ಅವು ಚೀಸ್ ಪೇರು ಪೊಡತೇನ ಮಲ್ತಿ ಒಂದನ ಚೀಸ್ ಅವೇನು ಪಾಡ್ವೆ ಐಕಿತ್ತೆ ಬೊಲ್ನೆಯಿ ಅವೇಡ್ ಬೊಕ್ಕ ಒಂದು ಲಿಂಬುಲ ಸೋಡದ ಪುಡಿದ ಮಿಕ್ಸ್ ಬೊಕ್ಕ ಒಂಜಿ 1/4 ಲೋಟೆ ಪೇರು ಬೊಕ್ಕ ಒಂದು ಚೂರು ಒಂಜಿ ಅರ್ಧ ಚಮಚ ಉಪ್ಪು ಪಾಡ್ದು ಸಣ್ಣ ಕಡೆದುಕೊನೋಡು ಶೋಕು ಸಣ್ಣ ಕ್ರೀಮಿ ಟೆಕ್ಸ್ಚರ್ ಬರ್ಪುಂದುಲ್ಲದೆ ಒಂದಿತ್ತೆ ಕ್ರೀಮ್ ಆದು ತೋಜೊಂದುಂಡು ಮಸ್ತ್ ಪೇಸ್ಟ್ ಆದ್ ಒಂದೆನಿತ ಒಂಜಿ ಬೌಲ್ಗ್ ದೆತ್ತಿ ಒನ್ಗ
ತುಲೆ ಈತ ಶೋಕು ಕ್ರೀಮ್ ಅದು ಬೈದನು ಒಂದಿನ ನನೊಂಜಿ ಬೌಲ್ಗೆ ಟ್ರಾನ್ಸ್ಫರ್ ಮಲ್ತೊಂದುಲ್ಲೆ ದಾಯೆ ಪಂಡ ನಮಕ್ ಒಂದು ಡಬಲ್ ಬಾಯ್ಲಿಂಗ್ ಮಲ್ಪೊಡು ಇತ್ತಲೆ ನೀರು ಬೆಚ್ಚವರದಿಯೆ ಐತ ಮಿತ್ತು ಉಂದೆನ್ ಕೂಡ ನಮ್ಮ ಬಾಯ್ಲ್ ಮಲ್ಪೊಡು ಆಪುಂಡು ಅವು ಏನು ಫಸ್ಟ್ ಪಾಡ್ನೆ ಪಾತ್ರೆ ಎಲ್ಲಿ ಆಂಡು ಐಕ್ಯಾನ್ ಮಲ್ಲ ಒಂಜಿ ಬೌಲ್ಗೆ ಪಾಡ್ಯೆ ಒಂದಿನಿತ್ತೆ ನಮ್ಮ ಇಂಚ ಆಡಿಟ್ಟು ನೀರು ಕೊದ್ದಿಯೊಂದುಂಡು ಆ ಹಬೆಟ್ ನಮ್ಮ ಇಂಚ ಅವೇನು ಮಿಕ್ಸ್ ಮಲ್ಪೊಡು ತುಲೆ ಒಂಜಿ 10 ನಿಮಿಷ ಶೋಕ್ ಇಂಚ ಒಂದೇನು ಮಿಕ್ಸ್ ಮಲ್ಪೊಡು ಅವು ಒಂಥರ ಕ್ರೀಮ್ ಅದು ಬರ್ಪುಂಡು ಆತ್ನೆಟ ನಮ್ಮ ಒಂದೇನು ಇಂಚನೆ ಮಿಕ್ಸ್ ಮಲ್ತಂಡ ಆಂಡ್ ನಿಕ್ಲು ಎನ್ನ ಚಾನಲ್ಗೆ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಆದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಐತ ಬರಿಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವೇನು ಪ್ರೆಸ್ ಮಲ್ಪರೆ ಮರಪೊಡ್ಚಿ ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ನಗಲೆ ಪೂರ ಶೇರ್ ಮಲ್ಪಲೆ ಏನು ಸುಮಾರು ವೀಡಿಯೋಸನ್ನು ಮತ್ತು ಅಪ್ಲೋಡ್ ಮಲ್ದೆ ಅವೆಲ್ಲ ವರತೋದು ಎಂಚಾತನಂದು ಪನ್ಲೆ ತುಲೆ ಒಂದು ಮೆಲ್ಟ್ ಆಡೈತೆ ತುಲೆ ಒಂಥರ ಕ್ರೀಮಿ ಟೆಕ್ಸ್ಚರ್ ಬತ್ತನ್ ತುಲೆ ಶೋಕ್ ಕ್ರೀಮ್ ಅದು ಬತ್ತಂಡು ಒಂದಿದೆ ಆಲ್ಮೋಸ್ಟ್ ಆಂಡ್ ನಮ್ಮ ಕ್ರೀಮ್ ತುಲೆ ಎಂಚ ಕ್ರೀಮ್ ಆದ ತುಲೆ ಬೂರೊಂದುಂಡು ಬಾರಿ ಶೋಕ್ ಅದು ನಮ್ಮ ಚೀಸಿ ಕ್ರೀಮ್ ಚೀಸ್ ಗೊತ್ತೇ ಉಂಡು ನಿಕ್ಲೆಗ್ ಐತ ಕ್ರೀಮ್ ನಮ್ಮ ಬ್ರೆಡ್ ಚಪಾತಿ ಸ್ಯಾಂಡ್ವಿಚ್ ಒಯ್ಕ್ಲ ಯೂಸ್ ಮಲ್ಪೊಲಿ ಇತ್ತೆ ಗ್ಯಾಸ್ ಬಂದ್ ಮಲ್ಪುಗ ನಮ್ಮ ಯಾವು ನಮ್ಮ ಕ್ರೀಮಿ ಚೀಸ್ ರೆಡಿ ಆಂಡ್ ಉಂದೇನಿತ್ತೆ ನಮ್ಮ ತುಲೆ 1 ಲೀಟರ್ ಪೇರ್ಡ್ ಈತ್ ಚೀಸ್ ಆಂಡ್ ಉಂದೇನಿತ್ತೆ ನನೊಂಜಿ ಬೌಲ್ಗೆ ಪಾಡೊಂದುಲ್ಲೆ ಇತ್ತೆ ನಿಕ್ಲೆಗೆ ಏನೊಂಜಿ ಬ್ರೆಡ್ಗೆ ಉಂದೇನು ಪಾಡ್ದು ತೋಚ್ಪವೆ ಭಾರಿ ಶೋಕ್ ಆಪುಂಡು ಜೋಕ್ಲೆಗಂತೂ ಮಸ್ತ್ ಖುಷಿ ಆಪುಂಡು ಖಾಲಿ ಬ್ರೆಡ್ಗ್ಲ ಉಂದೇನು ಚೂರು ಇಂಚ ಗ್ರೀಸ್ ಮಲ್ತ ತಿಂಡ್ರಲ್ಲ ಮಸ್ತ್ ಖುಷಿ ಆಪುಂಡು ಇತ್ತೆ ಏನೊಂಜಿ ಪ್ಯಾನ್ ಬೆಚ್ಚವರೆ ದಿಯೆ ಐಕ್ ಚೂರು ನೆಯ್ ಈಜಿನ ಬೆಣ್ಣೆಲ ಆಪುಂಡು ಇತ್ತೆ ಅಂತುಲೆ ಬ್ರೆಡ್ದ ಪೀಸ್ ಉಂದೇನಿಟ್ಟು ಕಾಯ್ಪೊಡು ನೆಯ್ಟ್ ಇಂಚನೆ ರೆಡ್ ಸ್ಲೈಸ್ ಎತ್ತೊಂಡೆ ಅವೇನು ಚೂರು ನಮ್ಮ ನೆಯ್ಟ್ ಇಂಚ ಕಾಯ್ತದ ಬೊಕ್ಕ ಅವೇನು ಚೀಸನ್ನು ಪಾಡ್ದು ತಿಂದ ಐತ ಮಜಾನೇ ಬೇತೆ ಜೋಕ್ಲೆಗಂತೂ ಭಾರಿ ಖುಷಿ ಆಪುಂಡು ಕಾಂಡದ ನಮಕ್ ಬ್ರೇಕ್ಫಾಸ್ಟ್ ತಿಂಡಿಗ್ಲ ಆಪುಂಡು ಖಂಡಿತವರ ಇಂದೇನು ಟ್ರೈ ಮಲ್ಪಲೆ ನಿಕ್ಲೆ ಮಸ್ತ್ ಇಷ್ಟ ಆಪುಂಡು ಅಂಗಡಿದ ಕೊಣಪಿನೈಕ್ ನಮ್ಮ ಇಲ್ಲಲ್ಲೇ ರೆಡಿ ಮಲ್ತಂಡ ಮಸ್ತ್ ಟೇಸ್ಟ್ಲ ಹೆಲ್ದಿಲ ತುಲೆ ಇತ್ಯಾನಿಂದು ಬ್ರೆಡ್ಗಿಂಚ ಗ್ರೀಸ್ ಮಲ್ತದ ನಮ್ಮ ಬೊಕ್ಕ ತಿಂಡುಂಡ ಆಂಡ್ ತುಯರತ್ತ ಫ್ರೆಂಡ್ಸ್ ಚೀಸಿ ಚೀಸ್ನ ಕ್ರೀಮಿ ಚೀಸ್ ಎಂಚ ಮಲ್ಪುನೊಂದು ನಿಕ್ಲೆಗ್ಯಾನ ಇನಿ ತೋಜ್ಪಾಯೆ ನಿಕ್ಲೆಗ್ ಇಷ್ಟ ಆಂಡಂದು ಎನ್ನಿವೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಮಲ್ತದು ಎಂಚಾತಂಡು ಪನ್ಲೆ ಅಂಚನೆ ಪೂರಕ್ಲಿಗ್ಲ ಶೇರ್ ಮಲ್ತದು ಎನ್ನ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ನಿಕ್ಲು ಖಂಡಿತ ಅವನೇನು ಟ್ರೈ ಮಲ್ಪಲೆ ಸೇಮ್ ಮಾರ್ಕೆಟೆಡ್ ಎಂಚಿನ ಕ್ರೀಮಿ ಚೀಸ್ ತಿಕ್ಕೊಂಡ ಅಂಚನೆ ಟೇಸ್ಟ್ ಬರ್ಪುಂಡು ಒಂದು ಖಂಡಿತ ಅವರ ಟ್ರೈ ಮಲ್ಪಲೆ ನಿಕ್ಲೆ ಪೂರಕ್ಲಿಗ್ಲ ಈ ಎನ್ನ ವಿಡಿಯೋ ತುಯ್ನೇಕ್ ಮಸ್ತ್ ಧನ್ಯವಾದ.